ಈ ಪುತ್ತೂರು ಮಹಾಲಿಂಗೇಶ್ವರ ದೇವರನ ಜಾಗ ಅಡಿಗೆ ಆ ಸೈಡ್ ಆ ಪಿರವ ಕೆರೆತ್ತ ಬರೀಟೆ ಬರ್ತದೆ. ಈಗ ಮಣ್ಣು ಒಂಜಿ ಪಾಡಿದ ಕೋಡೆ ಪಂಡ ಒಂಜಿ ಅಂಗಡಿದಾರ ಪನ್ನಿರ್ದವರ ಒಂಜಿ ಮಣ್ಣು ಕೊಣದ ಬರ್ತನಾಡಿ ಮಣ್ಣು ವೇಸ್ಟ್ ಪಂಡ ಎಡ್ಡೆ ಮಣ್ಣೆ ಅವು ಪಿಲ್ಲಿ ಮನ್ಪೇರೆ ಪಂಡದು ಒಂಜಿ ಆಪೇಜ ಪಿಲ್ಲಿ ಮನ್ಪೇರೆ ಅಂಚ ಬಣ್ಣಗ ಒಂದು ನೆಟ್ಟಿ ಏನು ಬತ್ತನ ಮಾಲಿಂಗೇಶ್ವರ ಅಂಗನಡಿ ಬತ್ತನೋ ಏನೋ ಗಾಡಿ ಬತ್ತನೋ ತಪ್ಪ ಅಂಡ ಪಂಡ ಇಂದು ಏನು ಬನ್ನಾಗ ಎರಡೊಂದು ಅಧ್ಯಕ್ಷರ ಗಮನಗೌಡ ಕಮಕಲ ವ್ಯವಸ್ಥಾಪಕ ಸಮಿತಿ ಏನು ಗೊತ್ತಿಜ್ಜ ಯಾಂಕಲ ಗೊತ್ತಿಜ್ಜಿ ಇಂಚೆ ಆಗ ಮಾಡಿದ್ರೆ ಅಂಚೆ ಏನು ಐಟೆ ಬರ್ತದೆ ಅನ್ನ ಬತ್ತನವು ಈಡಿಗೆ ಉಲ ಈ ಗಾಡಿ ಕೊಂದು ಬತ್ತನವು ಏನಾದ್ರು ತಪ್ಪಾದ್ವಿ ಅಂಚದಿಪ್ನಾಗ ಐಕೆ ಕ್ಷಮೆ ಕೊಡಿ ನಿಮಗೆ ಬೇರ್ಪಡ್ತುನಾಗ ಮಾಹಿತಿ ತಿಳಿದು ಬರ್ತೀನಿ ಇಂಚಿನಾಗ ಇಂಚೆ ಬರ್ತೀನಿ ಗಾಡಿನ ಇಂಜಿಗೆ ಬರ್ತೀನಿ ಅಕ್ರಮವಾದ ಬತ್ತನಂದ್ರೆ ಮಾಹಿತಿ ತಿಳಿದ ಐಕ್ಳು ಅದು ಯಾನಿ ವ್ಯವಸ್ಥಾಪಕ ಸಮಿತಿ ನಿಮಗೆ ಬತ್ತನಿ ಮನವಿ ಕೊರಿ ದಯಪಂಡು ಕೊಡೆ ಏನು ಬತ್ತನವು ಅಂಗನಾಗ ಮಣ್ಣು ಕೊಂಡದು ಬತ್ತನವು ಇತ್ತೆ ತಪ್ಪಂಡು ಏನ ಗಮನ ಕೊಂಡ್ರಂತ ಏನು ಬತ್ತನೋ ತಪ್ಪಂಡು ಐದೆಲ್ಲ ಹಾನಿ ಆದಿಪ್ಪ ಇದಕ್ಕೋಸ್ಕರ ಏನು ಅಂಚೆ ಅದು ಏನು ಮತ್ತು ಪ್ರಥಮವಾದ ಪುತ್ತೂರು ಶ್ರೀ ಮಹಾಲಿಂಗೇಶ್ವರ ದೇವಿಯರನ್ನ ಸನ್ನಿಧಿಗೆ ಬರ್ತದೆ ತಪ್ಪದಲ್ಲಿ ಕೊಡು ಒಂದು ಯಾರಿಗೆ ತುಪ್ಪದೀಪ ಬರ್ತದೆ ಸೇವೆ ಮನ್ಪ ಅಂದರೆ ತಪ್ಪದ ಬಾಪ್ತದ ಅದು ಮನ್ಪವೆ ಅಂಚ ನಾನು ಮಿತಿಗೆ ಇಂಚಿನ ತಪ್ಪ ಒಂದು ಲೆಕ್ಕ ಏನು ತೋನು ಏನಾಯ್ತು ಅಂಚೆ ಗೊತ್ತಿಜ್ಜ ಅಂದರೆ ನಾನು ಈ ಅಂಗನ ಬರ್ತನ ತಪ್ಪ ಮಣ್ಣು ಪಂಟ ಒಂದು PWD ಕಾಂಟ್ರಾಕ್ಟ್ ಅವು ಬೇರೆ ನಮ್ಮ ಗೌಡ್ರು ಬಂದಿದೆ ಆರೆ ಒಂದು ಎಂಟು ಆರನ ಗಾಡಿ ಇಜ್ಜಾನ ಅಂಚೆ ಆರನ ಗಾಡಿ ಇಜ್ಜಾನ ಎನ್ನ ಗಾಡಿ ಒಂದು ಲಿಫ್ಟ್ ಗಾಡಿ ಅಂಚೆ ಅದಕ್ಕೋಸ್ಕರ ಬರೋಡು ನಾಡು ಅವು ಅಲ್ಪ ಬೇರೆ ಪನ್ನೆರಡದವ್ರು ಏನಾಡಿ ಬರ್ತೇನೆ ಪಿಕಪ್ಡು ಮುಗಿತಿತ್ತು ನೆಕ್ಸ್ಟ್ ಕೊಡಿಪಾಡಿ ಅರ್ಕ ಏನು ವೆಂಕಟರಮಣಗೌಡ ಕೊಡಿಪಾಡಿ ಒಂದು PWD ಕಾಂಟ್ರಾಕ್ಟರ್ ಏನು ಪಕ್ಕದ ಸಾಮೆತ ಕಡೆ ಒಂಜಿ ಇಲ್ಲದ ಒಂಜಿ ಕೆಲಸ ಆ ಒಂದಿಪ್ಪಿನ ಸಂದರ್ಭ ಒಂಜಿ ಮಣ್ಣು ದೆಪ್ಪನ ಒಂಜಿ ಅವಕಾಶ ಬತ್ತನೆಂಕ್ ಅವಕ್ಕೋಸ್ಕರ ಎನ್ನ ಗಾಡಿ ಇಜ್ಜನೆಗೋಸ್ಕರ ನಮ್ಮ ಸ್ನೇಹಿತರೈನ ದಿನೇಶ್ ನಾಯ್ಕ ಅಂಬೇರೆನ ಗಾಡಿನ ಲೆಪಡಾದು ಪಕ್ಕದ ದೇವಸ್ಥಾನದ ಸೈಡ್ದ ಒಂಜಿ ಅಂಗಡಿಗೆ ಮಣ್ಣು ಬೋಡು ಅನ್ಪಣ ಉದ್ದೇಶಕ್ಕೆ ಪತ್ತೊಂದು ಬತ್ತೇರು ಐದು ಬುಕ್ಕದ ಬೆಳವಣಿಗೆಡ್ ಈ ಕರಿನ ರಾತ್ರೆಡ್ 13 ತಾರೀಕು ರಾತ್ರಿಗೆ ಇಂಚಿಂಚ ವಿಷಯ ಪೂರ ತೆರೆದು ಬತ್ನಾಗ ಪಕ್ಕದ ಸೈಡ್ಗೆ ಅಕ್ರಮವಾದ ಪ್ರವೇಶ ಆತಂದು ಅನ್ಯಕೋಮದ ಗಾಡಿಡ್ ಪತ್ತೊಂದು ವಿಷಯ ತೀರಿದು ಇನಿ ಕಾಂಡೆ ಪೇಪರ್ ತನಕ ಭಾರಿ ಬೇಜಾರ ಆತನ ಮಾತ್ರ ಏನೊಂಜಿ ಹಿಂದೂ ಕಾರ್ಯಕರ್ತೆ ಅದು ಗಾಡಿಡೊಂಜಿ ಪುದರ್ ಸಮೇತ ಉಂಡು ಶ್ರೀ ಲಕ್ಷ್ಮೀ ಪ್ರಸಾದ್ ಪಂಡದು ಗಾಡಿದ ಪುದರ್ ಸಮೇತ ಇತ್ತದು ಇಂಚಪುರ ಒಂಜಿ ಅನ್ಯಕೋಮುದಾಗ್ಲು ಬತ್ತದೇರು ಅನ್ಪಂಜಿ ದುರುದ್ದೇಶ ಅನ್ಪಂಜಿ ಮಹಾ ತಪ್ಪು ಪಂಡ ಅಧ್ಯಕ್ಷರೆಗ್ಲ ಇಂಕ್ಲೊಂಜಿ ಮನವಿ ಮಂತೆ ದಾಲ ಒಂಜಿ ಕೇನಂದೆ ಬತ್ತನ ಒಂಜಿ ತಪ್ಪಾತನೆಗ್ಲ ಅಂಡ ಆರೇನ ಒಂಜಿ ಆ ಅಧ್ಯಕ್ಷರನ ಆತ ಎಡ್ಡೆನ್ನ ಒಂಜಿ ಅಧ್ಯಕ್ಷರನ ಈ ನಮೂನೆ ಒಂಜಿ ತಳ್ಳಾಟ ಮನ್ಪಣ ಉಂಡವು ಬಾರಿ ತಪ್ಪವು ಅಂಡ ಇಂಚ ಮನ್ಪಣ ಬಾರಿ ತಪ್ಪ ಬಾರಿ ಬೇಜಾರಾತನ ಮಾತ್ರ ಯಾನೊಂಜಿ ಹಿಂದೂ ಕಾರ್ಯಕರ್ತೆ ಅದು ಇಂಚೆ ಪತಂದು ಬತ್ತದು ಇಂಚ ಮನ್ಪಣವು ಬಾರಿ ಬೇಜಾರಾದ ಸಂಗತಿ ಮಾತ್ರ ಪೇಪರ್ ತೂದು ಬಾರಿ ಬೇಜಾರಾತನ.